For more Kambala updates, please subscribe to the channel. Mijar Prasad Nilaya Shakti Prasad ಸೆಟ್ಟರ್ಲು ಕುಶ ಕರೆಟ್. ಹತ್ತೂರು ಮನ್ಮಥ ಸೆಟ್ನ ಒಂಜಿ ನಂಬರ್ ದಲ್ಲೂ ಲವ ಕರೆಟ್. ಬಲ್ಲುದ ಮಲ್ಲ ವಿಭಾಗದಲ್ಲಿ ಸೆಮಿಫೈನಲ್ ಸ್ಪರ್ಧೆ. ಕುಶ ಕರೆತ, ಕುಶ ಕರೆತ, ಕುಶ ಕರೆಟ್ ಬತ್ತನ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ನ 11.99, 12.02. ಭಾಗವಹಿಸಿನ 18 ಜೊತೆ ಬಲ್ಲುದ ಮಲ್ಲ ವಿಭಾಗದ ಎರಲೆಡೆ ಸೆಮಿಫೈನಲ್ ಒಂಜಿ ವಿಭಾಗ ಫೈನಲ್ ಪ್ರವೇಶ ಮಾಡ್ತಾರೆ. ಈ ವರ್ಷದ ಮಿಯಾರ್ದ ಲವಕುಶ ಜೋಡು ಕರೆ ಕಂಬಳಕೊಟ್ಟ ಬಲ್ಲುದ ಮಲ್ಲ ವಿಭಾಗಡೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ ನೇರ್ಲು ಫೈನಲ್ ಪ್ರವೇಶ ಮಲ್ತನ. ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ ನೇರ್ಲೇನು ಗಿಡಾಯಿನಾರು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು. ಲವಕರೆ ಮುಡಾರ್ ಹಚ್ಚಟ್ಟು ಕುಶಕರೆ ನಂದಳಿಕೆಗೆ. ಲವಕರೆತ್ತ, ಲವಕರೆತ್ತ 11.33, 11.78, 70. ಲವಕರೆಟ್ ಬತ್ತನ ಮುಡಾರ ಹಚ್ಚಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಎರ್ಲು. ಭಾಗವಹಿಸೋದನ ಪದ್ದಣ್ಣ ಜೊತೆ ಬಲ್ಲದ ಮಲ ವಿಭಾಗದ ಇರಲಿಡಿ 22ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳಡಿ ಫೈನಲ್ ಪ್ರವೇಶ ಮಲ್ತೀರಿ. ಚಪ್ಪಾಳೆ ಜನಿಗಲ್ಲ. 11.33 ಫೈನಲ್ ಪ್ರವೇಶ ಮಲ್ತನ ಮುಡಾರ ಹಚ್ಚಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ನೀರ್ಲನ್ ಗಿಡ್ತನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ. ಲವಕರೆ ಮೀಯಾರು ಏನಪ್ಪಾಡಿಗೆ ಕುಶಕರೆ ಬೊಮ್ಮರ ಬೆಟ್ಟುಗು. ಲವಕರೆತ್ತ, ಲವಕರೆತ್ತ, ಲವಕರೆತ್ತ 11.79, 12. ನಾಕಿರಿ ಜಾಕಿರಿ ಜಾಕಿರಿಜ್ಜಿ ಗುಂತಲೆ ಗಂಟೆಡುಂತಲೆ ಗಂಟೆಡುಂತಲೆ. ರೀಪ್ಲೇ ಬರ್ಪನ ನಿಗಲ್ ಮಾ. ಲವಕರೆ ಕುಲ್ಲೆ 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 ಪೋಯ್ ಎದುರು ಪಡ್ಚಿ. ಲವಕರೆ ಹೊಸ್ಮಾರ್ ಸೂರಸ್ಸೇಗಿ ಬಾಲೆ ಕುಚಕರೆ ಮಿಯರ್ ಹಿನಪ್ಪಾಡಿಗಿ. ಲವಕರೆತ್ತ, ಲವಕರೆತ್ತ 11.83, 12.04. ಉಂಟು ಪೆನ್ನುಂಡು. ಹಾಂ, ಲವಕರೆತ್ತ ಹೊಸ್ಮಾರ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರ್ನೇರ್ಲು. ಭಾಗವಹಿಸೋದನ 31 ಜೊತೆ ಬಲ್ವಲಿ ವಿಭಾಗದ ಇರಲಿಡಿ ಸುರೂತ ಫೈನಲ್ ಪ್ರವೇಶ ಮಲ್ತೀರಿ. ಚಪ್ಪಾಳಿ ಜೊತೆ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟ ಒಂಜಿ ನಂಬರ್ ಲವ ಕರೆಕ್ಟ್. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗೆರೆಲ್ಲ ಕುಶ ಕರೆಕ್ಟ್. ನಾವಿರ್ದ ಮಲ್ಲ ವಿಭಾಗದಲ್ಲಿ ಸೆಮಿಫೈನಲ್ the ಸಾಲು. ಲವಕರೆತ್ತ, ಲವಕರೆತ್ತ, ಲವಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ನ ಒಂಜಿನ ನಂಬರ್ ದೇರ್ಲು 11.53, 11.56, 0.03. ಭಾಗವಹಿಸುವಿನ 35 ಜೊತೆ ನಾವಿರ್ದ ಮಲ್ಲ ವಿಭಾಗದ ಇರಲಿಡಿ 22ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರ ಕುಂಬಳಗುಟ್ಟದ ನಾವಿರ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಒಂಜಿ ವಿಭಾಗೋಡು ಫೈನಲ್ ಪ್ರವೇಶ ಮಲ್ತೀರಿ. ಬೋಳಗುತ್ತು ಸತೀಶ್ ಶೆಟ್ಟನ ಒಂಜಿನೇ ನಂಬರ್ ದೇರ್ಲು 11.53. ಫೈನಲ್ ಪ್ರವೇಶ ಮಲ್ತನ ಬೋಳದಗುತ್ತು ಸತೀಶ್ ಶೆಟ್ಟನ ಒಂಜನೇ ನಂಬರ್ ಗಿಡಾಯಿನಾರ್ ಬೈಂದೂರು ವಿಶ್ವನಾಥ ದೇವಾಡಿಗೇರಿ. ಹೊಸಕ್ಲು ಮನೆ ರಮೇಶ್ ಪೂಜಾರಿ ಕುಶಕರ ಕಾರ್ಕಳ ಬನ್ನಿಮಠ ಸಿದ್ದನಾಯಕನ ಬೆಟ್ಟಗು. ಕುಶಕರತ್ತ ಕುಶಕರತ್ತ 11:29, 11:81. ಕಾರ್ಕಳ ಬಂಡಿಮಠ ಸಿದ್ದನಾಯಕನ ಬೆಟ್ಟು ಕೋಡಿಮನೆ ಅದ್ವಿಕ್ ಅಶೋಕ್ ಶೆಟ್ಟನ ಒಂದನೇ ನಂಬರ್ದಿರಲು ಭಾಗವಹಿಸದನ 102 ಜತೆ ನಾವರ್ದೆಯಲ್ಲಿ ವಿಭಾಗದಿರಲಿಡಿ. 102 ಜತೆ ನಾವರ್ದೆಯಲ್ಲಿ ವಿಭಾಗದಿರಲಿಡಿ. ಸುರೂತ ಸೆಮಿಫೈನಲ್ ಡಿ ಫೈನಲ್ ಪ್ರವೇಶ ಮಲ್ತೀರಿ. 11:29, 11:81. ಅಣ್ಣ ಹಾ ಲವಕರೆ ಶ್ರೀ ಶಂಕರ ಮೂಡುಪೆರಾರಗೆ ಕುಶಕರೆ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟಿಗೆ. ಲವಕರತ್ತ ಲವಕರತ್ತ 11:29, 11:50. ಕೂಡ ಶ್ರೀ ಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೀರ್ಲು ಭಾಗವಹಿಸದ 102 ಜತೆ ನಾವರದಲ್ಲಿ ವಿಭಾಗದಿರಲಿಡಿ. ನನೊಂದು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ತೀರಿ ಭರತ್ ನಾಯ್ಕರೇ. ಸಮಯ ಸಮಯ ಒಂಜಿ ಪನ್ ಪನ್ 11:29, ಹಾ 11:50 ಫೈನಲ್ ಪ್ರವೇಶ ಮಲ್ತನ. ಲವಕರೆ ನೂಜುಪಾಡಿಗೆ ಕುಶಕರೆ ಮಾಳ ಆನಂದ ನಿಲಯಗಿ. ಲವಕರತ್ತ 11:45, 11:51. ಲವಕರತ್ತ 40 ಭಾಗವಹಿಸದನ 35 ಜತೆ ನಾವರದ ಮಲ್ಲ ವಿಭಾಗದ ಇರಲಿಡಿ. ಫೈನಲ್ ಪ್ರವೇಶ ಮಲ್ತೀರಿ ನೂಜುಪ್ಪಾಡಿ ಚಂದ್ರಶೇಖರ ಹುಳ್ಳಿರ್ನ ಒಂಜನ ನಂಬರ್ ದಿರ್ಲು. ಚಪ್ಪಾಳೆ ಸಮ ಸಮ ಬರ್ತದೆ. 11:45, 11:51. ಲವಕರೆ ನಾರ ವಿರಕ್ಷಜನ್ರೆ ಕುಶಕರೆ ಇರುವಾಯಿಲ್ ದೊಡ್ಡ ಗುತ್ತುಗು. ಲವಕರತ್ತ 11:41, 11:83, 11:41, 11:83. 22ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳೋಡು ಭಾಗವಹಿಸೋದನ್ನ 16 ಜೊತೆ ಇರಲಿಡಿ. ಸುರೂತ ಸೆಮಿಫೈನಲ್ ಸುರೂತ ಫೈನಲ್ ಪ್ರವೇಶ ಮಲ್ತೀರಿ. ಮೇರೆಗೊಂತ ಕಮ್ಮಿ ಅಣ್ಣ ತಪ್ಪ. ಲವಕರೆ ಕೊಂಡಡ್ಕರಂಜಾಳಗೆ ಕುಶಕರೆ ನಕ್ಕರೆ ಕರುಪ್ಪಲ ಕಟ್ಟೆಗೆ. ಲವಕರತ್ತ ಲವಕರತ್ತ 11:99, 13:17. 11:99, 13:17. ಲವಕರತ್ತ ಕೊಂಡಡ್ಕ ರೆಂಜಾಳ ಆಸ್ಟಿನ್ ಲಾರೆನ್ಸ್ ಮೆಂಡೋನ್ಸರ್ ನೇರ್ಲು 22ನೇ ವರ್ಷದ ಭಾಗವಹಿಸದನ 16 ಜೊತೆ ಅಡ್ಡಬಲಾಯ್ದಿರ್ಲಿಡಿ. ಫೈನಲ್ ಪ್ರವೇಶ ಮಲ್ತೀರಿ.